For more Kambala updates, please subscribe to the channel. ವಿಜಯಕ್ಕರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಅಡ್ಡ ನಂಬರ್ ತರಲಿ. ಜಯಕ್ಕರೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ್ನ ಅಡ್ಡ ನಂಬರ್ ತರಲಿ. ವಿಜಯ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ ತರಲು 1195 1204 ಭಾಗವಹಿಸೈನ 13 ಜೊತೆ ಬಲ್ಲದ ಮಲ್ಲರ್ಲಡೆ 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟಡೆ ಬಲ್ಲದ ಮಲ್ಲ ವಿಭಾಗಡೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ ತೆರಲು ಫೈನಲ್ ಪ್ರವೇಶ ಮಲ್ದಿರೆ. ಫೈನಲ್ ಪ್ರವೇಶ ಮಲ್ದಿರ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಎರಡನೇ ನಂಬರ್ ತೆರಲು ಗಿಡ ಏನಾರು ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರೆ. ಬಲ್ಲಿ ಬಲ್ಲಿ ನೇರ ಬಲ್ಲಿ ಅಣ್ಣ ಬಜಾಲ್ ದಾಖಲ ಮಂಗಳೂರು ಮರ ಕಡೆ ದಾಖಲ ಒಲ್ಲಾರ ಅಣ್ಣ ಬಜಾಲ್ ದಾಖಲ ರತ್ತ ಬಜಾಲ್ ಒರ ಗಿಡಲೇ ಮಾರ ನಿಕ್ಲಿ ಅಣ್ಣ ಬಜಾಲ್ಲ ಮಂಗಳೂರು ಮರ ಕಡೆ ದಾಖಲೆ ಓಣ್ಣ ಹೊರ ಕಚ್ಚ ಬಾರ್ದವರ ಗಿಡಲೇ ಸಾಲ್ ತೆರಲಿಲ್ಲ. ಸ್ವಲ್ಪ ಫಸ್ಟ್ ಏಡ್ ತಗೊಳ್ಳೇರಣ್ಣ ಆಂಬುಲೆನ್ಸ್ ಅಲ್ಲಿ ಫಸ್ಟ್ ಏಡ್ ಅಣ್ಣ ಆಂಬುಲೆನ್ಸ್ ತಗೊಳ್ಳಾರ ಫಸ್ಟ್ ಏಡ್ ತಗೊಳ್ತಾರೆ ಬಲ್ಲಿ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜಿನ ನಂಬರ್ ವಿಜಯ ಕರೆಕ್ಟ್ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನರ್ಲು ಜಯ ಕರೆಕ್ಟ್ ಬಲ್ಲವಲ್ಲ ಸೆಮಿಫೈನಲ್ ಸಾಲೆ ಜಯ ಕರೆತ್ತ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನರ್ಲು 12-18 12-24 ಭಾಗವಹಿಸೈನ 13 ಜೊತೆ ಬಲದ ಮಲ್ಲರ್ಲೆಡೆ 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟಡು ಬಲದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದೆರೆ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ ಬಲದ ಮಲ್ಲರ್ಲು ಫೈನಲ್ ಪ್ರವೇಶ ಮಲ್ದನ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ ಇರ್ಲಗಿಡ ಏನಾರೆ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್.